ಫುಲ್ ಗುಂಡಿ ಆತನು. ಉಲಾಯಿ ಗೂಡ್ಲೆ ಗೂಡ್ ಮಲ್ದಿಲ್ಲ ಕಂಡು. ನಾನು ಅವು ಕೆಂದು ಆತಿನತ. ಓಕೆ, ಲಾಂಬು ಬಿಜ್ಜಿತ್ತುಲ್ಲ, ಈತ ಲಾಂಬ್ ತಿಕ್ಕಂಡಿತ್ತೆ. నేను ಚೆಕಪ್ పోవారంಡು నేను. ಅಂದು ಒರಿಜಿನಲ್ ಡೂಪ್ಲಿಕೇಟ್ ಅಂದು ಚೆಕಪ್ ಬೋಡು. ಹ್ಯಾಪಿ ಬರ್ಡೇ ಲೀನಿತ್ ಬಾಯ್. ಅವು ಉನ್ಮಲ್ ಬರ್ಜಿ ತೂಲ ತೂಲ ಬೇ. ಓಪನ್ ಮನ್ಪು. ಫಸ್ಟ್ ಟೈಮ್ ಅದು ತಿನ್ಪಿನಿ. ಓಕೆ, ಯಾನಿತ್ತೆ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಸೊ ಕಾಡ್ತುಲೆ ಫುಲ್ಲು ಮೋಡ, ಬ್ಯಾಕ್ ಸೈಡ್ ತೋಜೊಂದುಂಡು. ಸೊ ಯಾನ್ ಇತ್ತೆ ಹೇಮಕ್ಕನ ಅಂಗಡಿ ಪೋಂದುಲ್ಲೆ. ಪೂರ ಇಲ್ಲದ ಪೂರ ತಪ್ಪಾದ್ ಪೋಂದುಲ್ಲೆ. ಮಸ್ತ್ ಸಮಯ ಉಂಡು ಪೋವಂದೆ, ಅಂಚಾದ್ ಪೋಕಂದ್. ಇತ್ತೆ ಉಂದು ಟಿಫಿನ್ ದಾಯ ಪತ್ತುನಿ ಪಂಡ ಹೆಂಗ್ ಅರೆಗ್ ಲಾಂಬು ಇಷ್ಟ ಹೇಮಕ್ಕಗ್ ಪಂಡ ಅರೆಗ್ ತರಕಾರಿ ಮಸ್ತ್ ಇಷ್ಟ ನಾನ್ ವೆಜ್ ಇರ್ದು. ಸೊ ಯಾನ್ ಇತ್ತೆ ರತ್ನಕ್ಕಡ ಕಜ್ಜಿಪುಂಡ ಕೇಂದ್ ಚೂರು ಪತಂ ಪೋಕ್ಕ ಪಂದ್. ಎಂಕ್ ಬೇಜಾರಾಪುಂಡು, ಕೊಡೆ ಕೇಂದಿತ್ತೇರು. ಯಾನ್ ಮಲ್ದಿಜ ಇಲ್ಲಲ್ಲಿ, ಐಗೋಸ್ಕರ ಇತ್ತಂಡ ಪತಂ ಪೋಪಿನಿ. ಇಜಿಂಡ ಇನಿ ಲಾಂಬ್ ಬೇಜಾರು ಬರ್ಪೆ ಬಂತೀರು. ಬಟ್ ಇತ್ತೆ ಲಾಂಬು ಅವು ಚೋರು ಬರ್ಸಾಗ ಓಡೆ ಐನ್ ಪೆಜ್ಜರ್ಲ ಎಡ್ಡೆ ಆಪುಜಿ ತೂಕ. ಪಂಡ ಹೆಂಕ್ ಬೆಜ್ಜಕರ್ದ ಅವು ತೆರಂಟೆ ಬರೆಪುನಗ ಎಂಕ್ ನರಕ ಆಪುಂಡು ಪೆಜ್ಜರೆ. ಐಕೋಸ್ಕರ ಬರ್ಪೆ ಬಂತೇರು ತೂಕ. ಬತ್ತಂಡ ಬರ್ಪೆ ಎಂಕುಲು ಪೆಜ್ಜರೆ. ಇಜಿಂಡ ಚೂರು ಕಜ್ಜಿ ಬಿತ್ತನ ಪತಂ ಪೋಪೆ ಪಂದ್. ಇತ್ತನ ಮಾತ್ರ ಪಾಪ ಉಂಡ ಇಜ್ಜ ಗೊತ್ತುಜಿ ಎಂಕ್, ಕೇನ್ಗ. ಓಕೆ, ಪಾಪ ಕಜ್ಜಿ ಬಿತ್ತನ ಪೂರ ಪಾಡ್ರೆ ಬಂಡೇರು. ಸೊ ಅಂಚ ಪತೊಂಡೆ ಆಯ್ತು. ರತ್ನಕ್ಕ ಏಡೆ ಬೀಡಿ ಪೋಪೇರು. ಸೊ ಅರ್ನೊಟ್ಟಿಗೆ ಯಾನ್ ಪೋಪಿನಿ, ಅಂಚ ಬಿದರ್ದೆ. ಎನ್ನ ರಡ್ಡು ಕೊಡೆ ಉಂಡು. ಒಂಜಿ ಕೊಡೆ ಪತ್ತೊನ್ವೆ, ಒಂಜಿ ಕೊಡೆ ಮೂಲೆ ಎಪ್ಪಡಾವೆ ಅಂದವೆ ಬಯ್ಯ. ಪೋಯೆರೆಂದ ಪಿದರ್ದು ಕುಲ್ಲುನಗ ಜೋರು ಬರ್ಸ. ಇತ್ತೆ ಪೋಂಡೋಣತೆ ಆರ್ಲ ಚಂಡಿ, ಯಾನ್ಲ ಚಂಡಿ, ಬೇಡಿಲ ಚಂಡಿ. ಸೊ ಅಂಚ ಒಂತೆ ಬರ್ಸ ಕರಿದ್ ಬೊಕ್ಕ ಪೋಯಿ, ಒಂಚೂರು ಕಮ್ಮಿ ಆನಗ ಪೋಯಿ ಪಂದ್ ಇತ್ತೆ ಕುಲ್ದ. ಕಮ್ಮಿ ಆಪುನ ತೂಜಿ, ತೆಡ್ಲು ಬರ್ಸ. ಓಕೆ, ಹೇಮಕನಡೆ ಯಾನ್ ಪೋದು ಬತ್ತೆ. ಬರ್ಸನೆ ಪೋನಾಗ ಇಂಚಿತ್ತನ್ ಬರ್ಸ ಅಂಚೆನೆ ಪಿರ ಬನ್ನಾಗಲ ಅತೇ ಜೋರು ಬರ್ಸ. ಸೊ ಅಲ್ಪ ಎಂಕ್ ವೀಡಿಯೋ ಮಲ್ಪರೆ ಆಯ್ಜಿ. ದಾಯೆ ಪಂಡ ಹೇಮಕ್ಕನ ದನಿತೇರು. ಎಂಕ್ ಒಂಥರ ಆಪುಂಡು ಅಲ್ಪ ಆರಿಪ್ಪುನಗ ವೀಡಿಯೋ ಮಲ್ಪರೆ. ಸೊ ಅಂಚ ಯಾನ್ ಆರಿಪ್ಪುನಗ ವೀಡಿಯೋನೇ ಮಲ್ಪುಜಿ ಅಲ್ಪ. ಐಕೋಸ್ಕರ ಸೀದಾ ಬತ್ತಿಲ್ಲ. ಅದು ಒಂಚೂರು ಎಡಿಟಿಂಗ್ ಆಯಿರ್ತನು. ಸೊ ಯಾರು ನಿಕುಲು ಮಸ್ತ್ ಜನಕ್ಕೆ ಏನು ಬರ್ ದಾನೆ ಬ್ಲಾಗ್ ಇಜ್ಜಿ, ದಾನೆ ಬ್ಲಾಗ್ ಇಜ್ಜಿ ಅಂದ್. ಎಂಕ್ ಯಾನ್ ಏನ ಬ್ಲಾಗ್ ಮಲ್ಪುನುಂದೇ ಮಂಡೆ ಬೆಚ್ಚ ಆಪುನಿ ಎಂಕ್. ದಾದ ಪಂಡ ನನ ದಾದ ಬ್ಲಾಗ್ ಮಲ್ಪುನು ಉಂದು. ಐಕ್ ಯಾನ್ ಒಂಜಿ ಐಡಿಯಾ ಮಲ್ತೆ. ನಿಕಲ ಕ್ವಶನ್ ಆನ್ಸರ್ ಉಂಡತೆ. ನಿಕುಲು ಸುಮಾರು ಜನ ಕ್ವಶನ್ ಕಡಪುದಾರತೆ. ಸೊ ಐಕ್ ಒಂಜೊಂಜಿ ದಿನ ಒಂಜೊಂಜಿ ಬ್ಲಾಗ್ ಯಾನ್ ಐಕ್ ಆನ್ಸರ್ ಪನ್ಪೆ ಪಂದ್ ಯಾನ್ ಥಿಂಕ್ ಮಲ್ದೆ. ತೂಕ, ನಿಕ್ಲೆಗ್ ಎಂಚ ಆಪುಂಡು ಪನ್ಲೆ. ಬೊಕ್ಕ ನಿಕ್ಲೆನ ತರೆಟ್ ಕಂಟೆಂಟ್ ಇತ್ತುನ ದಾಲ ಪನ್ಲೆ. ಬೊಕ್ಕ ಏನು ಹೋತುನೆ ಮಲ್ಲ ಮಲ್ಲ ಕಂಟೆಂಟ್ ಬನೋಚಿ. ಫುಡ್ ಚಾಲೆಂಜ್ ಮಲ್ಪುಲೆ, ಎ ಬಿ ಸಿ ಏನ ಏನ ಚಾಲೆಂಜ್ ಮಲ್ಪುಲೆ, ಅವು ಪೂರ ಬನೋಚಿ. ದಾಯೆ ಪಂಡ ಅವು ಖರ್ಚಿದ ಸಾದಿ, ಎಂಕ್ ಅವು ಆಪುಜಿ ಮಲ್ಪರೆ. ದಾಯೆ ಪಂಡ ಎಂಕುಲು ಮಸ್ತ್ ಲೋನ್ ಪೂರ ಉಂಡತೆ, ಎಂಕ್ ಅವು ಮಸ್ತ್ ಬಂಗ ಆಪುಂಡು ಅವೆನ್ ಪೂರ ಅಂಚ ಮಲ್ಪರೆ. ಫುಡ್ ಚಾಲೆಂಜ್ ಬೊಕ್ಕ ಕಲರ್ ಚಾಲೆಂಜ್ ಸುಮಾರು ಅವು ಪೂರ ದಾಲ ಬೊಡ್ಚಿ. ಒಂಜಿ ದಾದಂಡ್ಲ ಪನ್ಲೆ, ಅವೆನ್ ಯಾನ್ ಮಲ್ಪುವೆ. ಪಂಡ ಖರ್ಚಿ ಇಜ್ಜಂದಿನ ಒಂಜಿ ಶಾಪಿಂಗ್ ಪೋಲೆ, ಅಡೆ ಪೋಲೆ, ಇಡೆ ಪೋಲೆ, ಅವು ಅವು ಆವ ಆವಂದಿನ ವಿಷಯ. ಸೊ ತೂಕ, ಎನ್ನರ್ದು ಏತ್ ಸಾಧ್ಯ ಉಂಡು ಅವೆ ನಾನು ಖಂಡಿತ ಮಲ್ಪುವೆ. ಪಂಡ ನಮಕ್ ಬೋಡಾಯಿನ, ನಮಕ್ ಇತ್ತೆ ಖುಷಿ ಅದು ಇಪ್ಪರೆ ಕಾರಣ ಅವು ಪೂರ ಯಾನ್ ಖಂಡಿತ ಯಾನ್ ಮಲ್ಪುವೆ. ಬೊಕ್ಕ ನಿಕಲ ತರೆಟ್ ಏನೆಲ್ಲ ಕಂಟೆಂಟ್ ಇತ್ತನ ಪನ್ಲೆ. ಬೊಕ್ಕ ಪ್ರ್ಯಾಂಕ್ ಮಲ್ಪುಲೇನ್ ಪನೊಡ್ಚಿ. ದಾಯೆ ಗೊತ್ತುಂಡೆ? ಪ್ರ್ಯಾಂಕ್ ಎಂಕ್ ಹಸ್ಬೆಂಡ್ ಪಾಪ ಆರ್ ಮಸ್ತ್ ಇನ್ನೋಸೆಂಟ್. ಎಂಕ್ ಅರ್ಗ್ ಪ್ರ್ಯಾಂಕ್ ಮಲ್ಪರೆ ಆಪುಜಿ. ದಾಯೆ ಪಂಡಂಡ ಎಂಕ್ ಒಂಜಿ ವೇಳೆ ದಾಲ ಹುಷಾರಿಜ್ಜಿಂದು ಯಾನ್ ಒಂಜಿ ವೇಳೆ ಪೊಕ್ಕಡೆ ಪ್ರ್ಯಾಂಕ್ ಮಲ್ತೆಂಡುಂಡತೆ ಎಂಕ್ ಬೊಕ್ಕ ಅರೆಗ್ ಮಸ್ತ್ ಹರ್ಟ್ ಆಪುಂಡು. ಪಂಡ ಎಂಕ್ ಗೊತ್ತುಂಡು ಆರ್ ಆರ್ ಎಂಚ ಪಂದ್. ಪಂಡ ಎಂಕ್ ಹುಷಾರಿಜ್ಜಂದೆ ಪಂಡ ಆರ್ ಆನಿ ಅರೆಗ್ ಟೆನ್ಷನ್, ಅರೆಗ್ ಬಾಡಿಗೆ ಮಲ್ಪೆರ್ಲ ಆಪುಜಿ. ಐಕೋಸ್ಕರ ಅವು ಪೂರ ಎಂಕ್ ಪ್ರ್ಯಾಂಕ್ ಮಲ್ಪುನ ಎಂಕ್ ಉಂದು ಇಜ್ಜಿ. ಸೊ ಬೇತೆ ಏನೆಲ್ಲ ಇತ್ತನ ಪನ್ಲೆ, ಮಲ್ಪುಗ. ಸೊ ಇನಿ ಮಧ್ಯಾಹ್ನ ಕಜ್ಜಿಪು ಒವ್ವೆ ಉಂಡು. ಬಟಾಟೆಲ ಬಟಾಣಿಲ ಗಸಿ ಅವು ಎಂಚ ಉನ್ಪುನುಂದು ಆತುಂಡು. ದಾಯೆ ಪಂಡಂಡ ಚೀಪ್ ಆತುಂಡು. ಐಕೋಸ್ಕರ ಎಂಕ್ ಅವು ಇಷ್ಟ ಆಪುಜಿ. ಪಂಡ ಯಾನ್ ತಾರೆ, ಸಾರಿ, ಉಂದು ನೀರುಳ್ಳಿನ ಮಸ್ತ್ ಫ್ರೈ ಮಲ್ತ್ ಪಾಡ್ದೆ. ಎಂಕ್ ಅವು ಚೀಪೆ ಆಂಡ ಎಡ್ಡೆ ಆಪುಜಿ ಕಜ್ಜಿಪು. ಬೊಕ್ಕ ಕಜ್ಜಿಪುಗು ಬೆಲ್ಲ ಪಾಡ್ಂಡಲ ಯಾನ್ ತಿನ್ಪುಜಿ. ಎಂಕ್ ಅವು ಚೀಪೆ ಇಂಚಿದಕ್ಕುಂಡು. ಐಕೋಸ್ಕರ ಐತೆ ಏನ ಮಲ್ಪುನು ಒಂದು ಗೊತ್ತುಜ್ಜಿ. ಅಂಚ ರತ್ನಕ್ಕ ಕಜ್ಜಿಪು ಕೇಂಡ ಕೊರ್ಪೇರು, ಬಟ್ ತೂಕ ಆರು ಬಸಳೆ ಮಲ್ಪೆ ಬಂಡೆದು ಬಸಳೆನ್ನ ಫೇವ್ರೇಟ್. ಬಯ್ಯಾಗ ಏನಾಲ ಉಪ್ಪು ಕರಿ ಮಿನಿ ಮಲ್ಪುನು. ಇತ್ತೆ ಮಧ್ಯಾಹ್ನ ಐತೆ ಸುಧಾರ್ಪುನು ಉಲ್ಲೆ. ತೂಕ ಏನಾದ್ರು ಆಪುನು ಬಂದು ಬಯ್ಯ ಆತನ ಮೇರಿತ್ತೆ ಲಾಂಬು ಬೆಜ್ಜರ ಬೈದೇರು ಲಾಂಬು ತಿಂದಿಜಾರ ಕಲಲಾಂ ಬಂದು ಕಲಲಾಂ ಇತ್ತೆ ಬರ್ಪು ಜೀರ್ ತಿಂದಿಜಾರ ಲಾಂಬ್ದ ಗಜಿಪು. ಚಿಂಟು ಈರ್ ಚೂರು ಕುಲ್ಲುಲೆ ಮಾ ಯಾನ್ ಬರ್ಪವೆ ಚೂರು ಅಡೆ ಗುಡ್ಡೆಗ್ ಪೋ ಪಿರ ಪೋದು ಈರ್ ಚಾ ಬರ್ಲೆ ಅತ್ತೆ ಅತ್ತೆ ತೀವ ತೂದ್ ಬರ್ಲಿ ಅವ್ರು ಉಮೇಲ್ ಬರ್ಪುಣು ಮಸ್ತ್ ಬೊರ್ಚಮ್ಮ ಕೇನು. ಓಕೆ ತೋಪ ಪೋಯ ಮೇರೆ ಒಂಜಿ ಲಾಂಬ್ ಪೆಜ್ಜಾಗ ಬಂದು ಗೊತ್ತು ಜಂಗ್ ಗುಂಡ ಇಜ್ಜ ಅಂದ್ ಅವು ಮೂಜಿ ದಿನ ಉಪ್ಪುನಿಗೆ ಲೈಟ್ ತೆಕ್ಕಲೆ ಲೈಟ್ 3 ಡೇಸ್ ಆಪುಂಡು ಎನಿಕ್ 3 ಡೇಸ್ ಆಪುಂಡು. ಬಟ್ ಕೆಲವೊಂಜಿ ಇಪ್ಪುಂಡು ಇತ್ತೆ ಬಸ್ಸಲ್ಲ ನಮ್ಮೆ ಸೈಕಲ್ ಮೊತ್ತ ಬಿದ್ದೋಡು ಅಂಚೆ ಬಾರೆ ಅವು ಕನಕಡ ಉಂದು ಮಲ್ತನ ನಾನು. ಯಾನ್ ಆಲ ಅಮ್ಮ ಇದ ಮುಟ್ಟಲ್ಲ ಬೇಯಿಸಿ. ಲಾಂಬ್ ಬೆಜ್ಜರ ಪೊಡಿಗೆ ದಾಯ ಗೊತ್ತುಂಡ ಅವು ಕೆಲವೊಂದ್ಸಲ ನಮಗೆ ಗೊತ್ತಿಪ್ಪಂದ ವಿಷ ಇಪ್ಪುಂಡು. ಕೆಲವೊಂದ್ಸಲಿ ವಿಷ ಲಾಂಬ್ ಇಪ್ಪುಂಡು ಗೊತ್ತುಂಡೇರ. ಈಗ ಅವು ರತ್ನ ಕಡೆ ತೋಚ್ಬೋಡು ಪಿಜ್ಜಿದು ಎಡ್ಡೆ ಲ್ಯಾಂಬು. ಅವು ತೂಲೆಂಗ್ಲ ತೂಲೆಂದ ಸಿಂಕ್ ಆತೀನಿ ತೂಲೆಗೆ ಫುಲ್ ಗುಂಡಿ ಅಲ್ಪ ಕಾರ್ದಿ ಹೊಡ್ಚಿ ತಿರ್ತೆ ಬರುವರಿ ಫುಲ್ ಗುಂಡಿ ಆತನು. ಉಲಾಯಿ ಗೂಡ್ಲೆ ಗೂಡ್ ಮಲ್ದಿಲ್ಲ ಕಂಡು. ನಾನು ಅವು ಕೆಂದು ಆತೀನತ. ಹಾಂ ಪೊಯ್ ಲಾಂಬ್ ಪಿಜ್ಜದ ವರ್ಕ. ಓಕೆ ಲಾಂಬ್ ಬಿಜ್ಜಿ ತುಲೆ ಈತ ಲಾಂಬ್ ತಿಕ್ಕಂಡಿತ್ತೆ. నేను ಚೆಕಪ್ ಹೋಗಾರಂಡು నేను ಅಂದು ಒರಿಜಿನಲ್ ಡೂಪ್ಲಿಕೇಟ್ ಅಂದು ಚೆಕಪ್ ಬೋಡು ಒಂದು ಸೀದಾ ಚೆಕಪ್ಗೆ ನಮ್ಮ ರತ್ನಾಕ ನಡೆ ಪೋಯಿ ಚೆಕಪ್ ಮಲ್ತ ಬರ್ಕತಾ. ಇದು ಒಂದು ರೆಡ್ ಮಾತ್ರ ರೆಡ್ ಗೊತ್ತು. ಓಕೆ ಫೈನಲಿ ನಮ್ಮ ಲಾಂಬು ನಮ್ಮ ಕೈಗೆ ತಿಕ್ಕಂಡು ಸರ್ಟಿಫೈಡ್ ಸರ್ಟಿಫೈಡ್ ಅದೇ ಸುಕ್ಕ ಮಲ್ತ ತಿನ್ನಿಬಕ್ಕ ಅವನ ಪೇರಿಗೆ ಅಮ್ಮ ಕೊರ್ಲೆ ಚೂರು ಇರ್ನಾ. ಈ ಪಂಜೆಲ್ಲ ಪಂಜಿಡಲ್ಲ ಒಂದು ಕೊಡ್ತಾನೆ ಪಂಡ ಅಮ್ಮ ಓಲ ತಿಂತಿದ್ದೀರ. ಎಂದವಿ ಓಕೆ ಗಂಡ ಆಯ್ತಾನೆ ಎನ್ವ. ಸೊ ಇತ್ತೆಂಕುಲು ಪೋಂದುಲ ತೇನಡೆ ಪಂಡಣ ಎನಿತನ ಬಟ್ಟೆ. ಸೊ ರಾತ್ರಿ ಗಂಟೆ ಎನ್ವ ಆತಂಡು ಕೇಕ್ ಪತ್ತೊಂದು ಪೋಡುಂದೇನಿ. ಬಟ್ ಕೇಕ್ ತುಲೆ ಎಂಜ ಗೊತ್ತುಂಡೆ ಕೇಕ್ ಪತ್ತೊಂದು ಪೋಂಡು ಸುಮಾರು ಜೋಕುಲುಲ್ಲ ಪಂಡ ನಮ್ಮ ಫ್ಯಾಮಿಲಿ ಊರೇ ಕೊರ್ನ ಊರೇ ಆಪುಜಿ. ಅದಕ್ಕೋಸ್ಕರ ಎಂಕ್ ಕೇಕ್ ಕೊನ್ಪುಜ. ಎಂಕ್ಲೆಗ್ ಎಂಕುಲು ಇತ್ತು ದಾದ ಕೊರೊಂದುಲ್ಲ ಪಂಡ ಆಯ್ಕ್ ಫೇವ್ರೇಟ್ ಆಯ್ನ ಪಿಜ್ಜಾ ಕೊರೊಂದುಲ್ಲ. ದಾಯ ಪಂಡಂಡ ಎಂಕ್ಲೆಟ್ ಎಂಕ್ಲ ಫ್ಯಾಮಿಲಿಡ್ ಆಯೆ ಮಲ್ಲ ಹುಡುಗಿ ಪಂಡ ಎಂಕ್ಲ ಫೇವ್ರೇಟ್ ಹುಡುಗಿ ಲಿನಿತ್. ದಾಯ ಪಂಡಂಡ ಫಸ್ಟ್ ದ ಬಾಲೆ ಅತ್ತೆ ಅಂಚಾದ್ ಆಯ್ಡ್ ಒಂಚೂರು ಮೋಕೆ ಜಾಸ್ತಿ. ಸೊ ಅಂಚಾದ್ ಆಯ್ ಗೋರಿಯಾಗ್ ಮಾತ್ರ ಎಂಕುಲು ಜಾಸ್ತಿ ಏನಲ ಪ್ರಿಫರೆನ್ಸ್ ಕೊರ್ಪಿನಿ ಜಾಸ್ತಿ ಎಡ್ಡೆ. ಬಡ ಮಲ್ಲ ಹುಡುಗಿ ಬೊಕ್ಕ ನಮ್ಮ ಜೋಕ್ಲೆನ್ರ ಎಡ್ಡೆ ತೂಪೆ ಗೋಸ್ಕರ ಆಯ್ಗೊಂಜಿ ಕೇಕ್ ಪತ್ತೊ ಕೇಕ್ ಪತ್ತೊಂದು ಪೋಡುಂದೆನ್ನಿಯ. ಬಟ್ ಬುರ್ಚಿ ಕೇಕ್ ಇತ್ತೆ ಪೇರೆಂಟ್ಸ್ ಆಯ್ ಬೊಕ್ಕ ಅವುಲು ಕೊನೊಪೆರ್ ಕಟ್ ಮಲ್ಪೆರ್. ಬಟ್ ಆಯ್ಗ್ ಪಿಜ್ಜಾ ಇನ್ನು ಮುಟ್ಟ ತಿಂತಿಜೆ. ಸೊ ಎಂಕ್ ಸರ್ಪ್ರೈಸ್ ಆದ್ ಪಿಜ್ಜಾ ಕೊನೊಕ ಯಾನ್ ಅತ್ತಿಗೆ ನಕ್ಲೆಗ್ಲ ಪಂತಿಜಿ ಎಂಕುಲು ಬರ್ಪ ಬಂದ್ ಬರ್ಪಂದ್ ಪಂತ. ಬಟ್ ದಾದ ಕನಪಂದ್ ಪಂತಿಜ. ಸೊ ಅಂಚ ಆಯ್ಗ್ ಇಷ್ಟ ಅಂದ್ ಪಿಜ್ಜಾ ಕೊನೊಂದುಲ್ಲ. ಸೊ ಪೋಯಿ ಪಿಜ್ಜಾ ಬಂತಾರತ್ತ ಪಿಜ್ಜಾ ಬಂತಂಡು ರಡ್ಡ್ ಪಿಜ್ಜಾ ಬಂತಂಡ ಒಂಜೆಟ್ಟು ಯಾವ್ದಿಗೆ ಮೇಲೆ ಯಾವ ಒಂಜೆ ಯಾವುದು ಎಂಕಾತ್ ಇಷ್ಟ ಇಜ್ಜಿ. ಬಟ್ ಜೋಕ್ಲೆಗ್ ಪಿಜ್ಜಾ ಇಷ್ಟ ಆಪುಂಡು. ಅದಕ್ಕೋಸ್ಕರ ವೆಜ್ ಪಿಜ್ಜಾ ಬಂತಂಡ. ನಾನ್ ವೆಜ್ ಬಂತು. ವೆಜ್ ಆಕು ತಿನ್ಪುಜರತ್ತೇನಿ. ಸೊ ವೆಜ್ ಪಿಜ್ಜಾ ಬಂತಂಡು. ಹಾಂ ವೆಜ್ ಪಿಜ್ಜಾ ಬಂತಂಡು. ಸೊ ಪೋಯಿ ಪೋನಾಗ ಪತೊಂದು ಪೋಯಿ. ಸೊ ತುಕ ರಿಯಾಕ್ಷನ್ ಆಯ್ನ ರಿಯಾಕ್ಷನ್ ಅದು ಗೊತ್ತುಜಿ. ತುಕ ಇಂಚ ಯಾನ್ ಕ್ಯಾಪ್ಚರ್ ಮಲ್ಪುವೆ. ಪಿಜ್ಜಾ ರಡ್ಡ್ ಕೊನೊಡೊಂದಿತ್ತನು ಬಟ್ ಪಿಜ್ಜಾ ಒಂಜಿ ಪತೊಂದು ಆಯ್ಕ್ ಮೋಮೋಸ್ಲ ಟ್ರೈ ಮಲ್ತಿಜೆ. ಸೊ ಅಂಚ ಮೋಮೋಸ್ ಮೋಮೋಸ್ಲ ಪಿಜ್ಜಾಲ ನಮ ರಡ್ಡ್ಲ ಪತೊಂದು ಪೋಯ. ಏನ ಹ್ಯಾಪಿ ಬರ್ಡೇ ಲೀನಿತ್ ಬಾಯ್. ಅವು ಉದ್ಮಲ್ ಬರ್ಜಿ ತೂಲ ತೂಲ ಬೇ ನಿಕ್ಕ ಕಂತೀನಿ ತಿನ್ರೆ. ಹಾಂ ಓಪನ್ ಮನ್ಪು. ಫಸ್ಟ್ ಟೈಮ್ ಅದು ತಿನ್ಪಿನಿ ಆಯ್ತು ಕಂತೀನಿ ನಿಕ್ಕೆ. ಹಾಂ ಶೇ ಮನ್ಪುಗ ಮಿಂಟು ಪಿಜ್ಜಾ ತಿಂತ ನೀನು ಅಲ್ಲ ಐಟ್ ಉಂಟು ಮೋಮೋಸ್ ತಿಂತಾನ ಈ. ಲೈಟ್ ಒಂದುಂಡು ಮೊಮೋಸ್. ಇಷ್ಟ. ಆಯ್ಗೆ ಇಷ್ಟ ತಂದ. ಓಪನ್ ಅನ್ಪು ನಿಕ್. ಹಾಂ. ಖುಷಿಯಣ್ಣ. ಯಾನೇನದಿತ್ತೆ ಎಂಕಲ್ ಪೋನಗ ಕೇಕ್ ಕಟ್ಟಿಂಗ್ ಪೂರ ಆಪುಂಡು ಪಂದ್. ಸೊ ಮೊಕುಲು ಎಂಕುಲು ಬತ್ತಿ ಬೊಕ್ಕ ಕೇಕ್ ಪಂಡ ಭಜನೆ ಬರುತ್ತನತೆ ಅಂಚಾದ್ ಎಂಕುಲ ಇಲ್ಲಲ್ ಭಜನೆ ಆದ್ ಬತ್ತೀನಿ. ಸೊ ಅಕುಲ್ಲ ಭಜನೆ ಮಲ್ತುದು ದೇವಸ್ಥಾನ ಪೋದಿತ್ತೆರ್. ದೇವಸ್ಥಾನ ಪೋದು ಪೂರ ಬತ್ತುದು ಇತ್ತೆ ಕೇಕ್ ಕಟ್ ಮಲ್ತೊಂದುಲ್ಲೆರ್. ಉಪ್ಪಡು ಉಪ್ಪಡು ದೆಪ್ಪೊಡ್ಚಿ ಉಪ್ಪಡು ಅಲ್ಪನೆ ತೆಕ್ಕ ಹೊಡ್ಚಿ. ಕಟ್ ಮಲ್ಪು ಎಂಕುಲು ಹೇಗೆ. Happy birthday to you, happy birthday to you, happy birthday to you, happy birthday to you. ಅಣ್ಣ ವಂಡೆ ಬಾರಿ ಖುಷಿಟುಲ್ಲಿ. ಆಗಲೇ ರಜೆ. ತಿನ್ ತಿನ್. ಅಲ್ಲ ಅಲ್ಲ ಅಲ್ಲ, ಆ ದೀಹೊಡು ಎಂಕ್ ಮಾರಣೆ ಮೋನೆ ತಾಗೆ. ಮಲ್ಲೆ ಮಲ್ಲೆ. ಐಸ್ ಕ್ರೀಮ್ ಕಾಣಪ್ಪ ವಂಡೆ ಮೇರಿ ಬುರ್ಚು ಬಂಡೆ. ಹಾಂ, ತಿನ್ನಮೆ. ತಿನ್ನ ಬೇಟೆಚ್ಚಾ ಸ್ಪೆಷಲ್ ಗೇಮ್ ಮಾರೆ. ಏನು? ಅಷ್ಟು ಬಲಿ. ಅಮ್ಮ ಗುರೈನಿ. ನಿಕ್ಲ ಅವೇ ಪಿರ ಬತ್ತುಂಡು. ಸರ್ ಬಲಿ. ಹಲೋ ಸರ್ ಬಲಿ. ಸರ್ ಚುಚುರು ಕೊರಡ. ನಿಖಲ್ करले. ತಿಂಕ್ ಆಯ್ತು, ಚುಚುರು ಕೊಡ್ಲಿ ವಲ್ಲ. ಇನಿ ಉಂಡ್ರೆ ಓಲ ಅಲ್ಲ ಕಂದೆ ರಾತೂರ. ಏನೋ ಬತ್ತುಂಡಿ. ಹಾರ್ಟ್ ಕೊರ್ಪಿನಿ ಹಾರ್ಟ್ ತಿನ್ನಿ. ಇತ್ತೆ ಇತ್ತೆ ಉಣ್ಪುನೆ ಎಂಚ? ನನ್ನ ಕೂಡ ಉಂಡದ. ದೆಪ್ಪಿಯಾ. ಟೇಸ್ಟ್ ಎಂಚ ಉಂಡು ಬನ್ನ ಗೆದ್ದುದೆ. ಪನ್ನೀರ್. ಹಾಂ, ಪೋಯಿ ಪುಚ್ಚಿ ಐತ ಮೇಲ್ ತುಂತು ಐತ ಮೇಲ್ ಪಾಡ ತಿನ್ನು. ಫಸ್ಟ್ ಟೈಮ್ ತಿನ್ಪಿನಿ ಲೀನಿತ ಪಿಜ್ಜಾ. ಎಡ್ಡೆ ಸೂಪರ್ಗೆ. ಕುಲೊಂದು ತಿನ್ನು, ಕುಲೊಂದು ತಿನ್ನು, ಕುಲೊಂದು ತಿನ್ನು. ಮಿಂಟು ಕೊರ್ಲೆ. ಅವು ಆಯ್ತು ಸಾಸ್ ಮಾಡ್ಯಾನ. ಪಿಜ್ಜಾ ಒಂಜಿ ಲೈಫ್ ಲೈಫ್ ಹೊರ ತಿನ್ನೋಡು. ಇಂದು.